ಪಂಡ ದಯಪಂಡ ಅನ್ಯಾಯನೇ ಮಲ್ತೊಂದುಲ್ಲೆ ಓಳು ಸರಿಜ್ಜಿ ಮೂಳು ಸರಿಜ್ಜಿ ಅವಳು ಸರಿಜ್ಜಿ ಮೂಲುಲ್ಲ ಸರಿಜ್ಜಿ ಅವಳುಲ್ಲ ಸರಿಜ್ಜಿ ಅಂದ ಇಂದ ಇತ್ತೆ ನಿನ್ನಡ ಪನ್ಪೆ ಬೋರ್ಡ್ ಇಂದ ತೋಜು ನಂಜಿನ ಗುಡಿತ ಎದುರು ಒಂಜಿ ನಮಸ್ಕಾರ ಮಲ್ಪೋಡು ಬಂದಿದ್ದು ಅಯನೆ ಕಾಪಾಲಿಕೆ ಎನ್ನನಾ ಪನ್ವೇನಾ ಪೋಪಿನರ್ದು ತುಂಬು ಸುರುಕು ಕೇಳುವೆ ಅಯನಾಡೆ ಪೋದು ಬತ್ತನ ಬಂದಿದ್ದು ಎದ್ದುಮ್ಮವೇ ಸ್ವಲ್ಪ ಒರ್ಮ ಜನನೆ ಕೇರ್ತಿ ಬಲಿ ಬಲಿ ಕೊಡ್ತಿ ನೂದಿನತ್ತಯಾದಿ ಈ ಉಲ್ಲ ಕಿರ್ನಾಡ ಅಯಗ್ ಆ ಅಪ್ಪೆನ ಒಂಜಿ ಎಟ್ಟೆ ಕಾಳಿಕಾದೇವಿನ ಪೂಜೆ ಮಲ್ಪಿ ಪೂಜೆ ಮಲ್ಪಿ ಐಕು ಬೋಡಾದು ನಿನ್ನಡೊಂಜಿ ಪಾತೆರ ಪನ್ಪಿನಿ ಇತ್ತೆ ಪೋಯಿನ ಬೆರಿಕೆ ಅಯ ನಿನ್ನಡ ಪನ್ಪಿ ಮೀದು ಬಲ ಬಂದಿದ್ದು ಮೀದು ಬಲ ಪನ್ಪಿ ಆತು ಕೊಡ್ತನಗೆ ಮೀದು ಬರ್ಪ ಮೀದು ಬತ್ತದೆ ಸೋಜಿನಂಚಿನ ಕಾಳಿಕಾದೇವಿನ ಎದುರು ತರೆ ಅಡ್ಡ ಬಾರ್ದು ಜೆಪ್ಪೆರೆ ಬಂತೆ ಈ ಜೆಪ್ಪೆರೆ ಪೋವಡ ಆಹಾ ಕುಣಿಕುಲು ಪಣ್ಣಗ ಜಪ್ಪಂದ ಜೆಪ್ಪೆರೆ ಬಲ್ಲಿ ಯಾನ ಪನ್ಪಿನ ಸರಿಯಾದಿಕೆ ಇಲ್ಲ ಈ ಪಣ ಯಾನೊಂಜಿ ಅರಸು ಮನೆ ತಣ್ಣತೆ ಅಂಚಾದಪ್ಪನಾಗ ಎಂಕ್ಲೆಗೆ ಜೆತ್ತಿದು ಪೂರ ಅಭ್ಯಾಸ ಹೆಚ್ಚಿ ಬಂದದು ಐಕು ಬೋಡದು ಈ ಅಯನನೆ ಬನೋಡು ಏಡ ಕಾಪಾಲಿಕ ಕಾಪಾಲಿಕಡ ಈ ಎಂಕವೆನ್ ಜೆತ್ತಿದ್ವರ ತೋರಿಸ್ಪೋಡು ಬಂದದ್ದು ನಮಸ್ಕಾರ ಉಂಡ ಎಂಚಿನವು ನಮಸ್ಕಾರ ಪನ್ಪಿನವು ಎಂಚಿನವು ಪಂಡದು ಈವರ ಜೆತ್ತದು ತೊಜಿಪಾವು ಐದು ಬೊಕ್ಕ ಯಾನ ಅಂಚನೆ ಮಲ್ಪೆ ಬಂದದ್ದು ಆತು ಬರ್ತಾನಗ ಅಯ್ಯ ಆ ಒಂದು ಒತ್ತೊಂದುವೆ ಒತ್ತೊಂದಾದು ಅಟ್ಟ ಏನ್ ಈ ಅಡ್ಡ ಬೂರ್ರೆ ಬಲ್ಲಿ ಅಯ್ಯೇ ಅಡ್ಡ ಬೂರ್ನ ಬೆರಿಕಿ ತೋಜಿನಂಜಿನ ಕತ್ತಿಡು ಅಯನ ತರ ಕರ್ತು ಬಿಡೋದು ಇಕ್ಲು ಮಾತ ಕಿರಿಯರ್ನೇ ಬರ್ಪುಂಡು ನಾನು ಬದುಕವರಕ್ಕೂ ಏನಿದ್ದು ಮಾತ ಕಿರ್ಪುಡಕ್ಕೆ ಸ್ವಲ್ಪ ಧರ್ಮ ಜನ ನಯ ಕೆರ್ತೆ ನೂದಿನ ಜನ ಕೆರಂದ ಮಹಾಕಾಳಿ ಅಪ್ಪನ ಒಂಜಿ ದರ್ಶನ ಪೂಜಾ ಅವು ಅಯಗ ದರ್ಶನ ಆಯನ ಉದ್ದೇಶ ದುಷ್ಟಶಕ್ತಿ ಸಂಪಾದನೆ ಮಾಡ್ಕೊಡ ಐದು ದೂರ ಮಾಡ್ಕೊಡತ ಬೇತಾಲ ಈ ಮಿತ್ತಲೋಕದ ಸ್ಪಷ್ಟ ಹೆಂಗ್ ಗೊತ್ತಿಲ್ಲ ಶಾಪಗ್ರಸ್ತೆ ಆದ ಬತ್ತ ಇನ್ನ 25ನೇ ಪ್ರಶ್ನೆ ಉತ್ತರ ಕೊರಿ ಚಕ್ರವರ್ತಿ ಅಂಚೆ ಎನ್ನ ಮೈತ ಸ್ಪರ್ಶ ಆಯ್ನದಾವರ ದಿಕ್ಕು ಮೋಕ್ಷ ತಿಕ್ಕು ಅವಿಡ್ದವರ ಈ ಬಣ್ಣ ಪಾತ್ರ ನಾನು ನಡಪಾದು ಕೊಡ್ತೇನೆ ವಿಕ್ರಮ ನನ್ನ ಒಂದು ದಿನ ನಿನ್ನ ಜೀವ ಪೋರ್ಪುಣಂತಾನಾಗ ಎನನ್ನು ನೆನೆವರಿಗೆ ಮಲ್ಪವ ನೀರು ಬಿಡ್ರ ಬರ ಆ ಕಷ್ಟ ಕಾಲ ಜ್ಞಾನ ಬರ್ತ ಅಂಚ ಸಹಾಯ ಮಲ್ಪ ನನ್ನ ಜೀವ ಪೋಣಾಗ ಬರ್ಕೊಂಡು ಪುಣ್ಯಾತ್ಮ ಎಂಟೇ ವಿಷಯ ಸಹಾಯ ಮಂತ್ರಾಯ ಒಂಜಿ ಪ್ರತ್ಯುಪಕಾರ ಮಲ್ಪುನ ಒಂಜಿ ಆ ಕೃತಜ್ಞತಾ ಭಾವನೆ ಉಂಡ ಐದು ಒತ್ತೋನು ಖಂಡಿತವಾದ ಆಪತ್ಕಾಲ ಆತನ ನಾವು ಎದ್ದು ನಾಡ ಇದನ್ನು ನೆನವರಿಕೆ ಮನ್ಪುವೆ ಒಂದೇ ಪಾತೆರ ಬೇತಾಳ ಆತಿ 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 ಆತು ಬರ್ತಾಗ ನಿದ್ದೆ ಬರ್ತೆ ಬೇತಾಳ ತಾಳಡೆ ಮೂಡು ಬರ್ತೆ ಬಲ್ ಬಲ್ ಬೇತಾಳೆ ಬಂದಿಟ್ಟು ಒಂಜಿ ಕಪಡ ಇತ್ತು ಅಪ್ಪ ನನ್ನ ಮೋಸಗಾರೆ ಕಾಪಾಡಿಕೆ ಬಂದ ಸ್ಪಷ್ಟ ಕಾಳಿಕಾದೇವಿಯನ್ನು ಸ್ವಾಧೀನವಂತದ್ದು ಅಕ್ರಮವಾದ ಅಥರ್ವಣವೇಗಳು ಈ ಪ್ರಪಂಚದ ಯೋಚನೆ ಆಗುಂಟು ಬೋಡಿತರ ವ್ಯವಸ್ಥೆಯನ್ನು ಇತ್ಯರ್ಥ ಸರಿಯಾದ ನಾನು ಬರ್ಪೇನೋ ಇಜ್ಜ ಬರ್ಪೇನೋ ಇಜ್ಜ ಅದಿತ್ತು ಈ ಪೋಯಿನೇ ಬರ್ಪಂದು ಇಂಕ ಖಂಡಿತ ಗೊತ್ತು. ಹಾ ಮುಗಿದಿ ಕತೆ ಕತೆ ಮುಗಿರತ್ತಿ ಕತೆ ಮುಗಿದಿ ನನಂಡ ನನ್ನ ಕಡೇತ ಭಾಗ ಹಾ ಹಾ ಅವು ಮುಗಿಡ ಹಾ ಮುಗಿಡಿದ್ದೇನೆ ಅದ ಕಡೇತ ಭಾಗ ಅದ ಐದು ಮಕ್ಕಳು ಈ ಕತೆ ಇತ್ತು ರೇ ಬೇತಾಳ ದಿಕ್ಕಿ ಹೀಗೇನಾ ಹೋಯ್ತು ಬಾಡಿ ವಿಷಯ ಮಾತಕ್ಕೇನೆ ಓಲ್ತ ಬತ್ತನಾಯಿಗೆ ಶಾಪಗ್ರಸ್ತವಾದ ಸ್ವರ್ಗೋಡು ಸೇರ್ನಾಯಿ ಆಯರ್ ಕಡಪಡುದಾನ ಹಾಕದ ಗಿಡತ್ತೆ ನನದುಂಬು ದಾಲ ಪೊಳಿರ್ಚಿ ಈರ್ನ ಯಾಗನು ಪೂರ್ಣಾಹುತಿ ಉಂಟು. ಪೂರ್ಣಾಹುತಿ ಆದ ಆತನು ಇತ್ತೆ ಇದಕ್ಕೆ ಪ್ರಸಾದ ಕೊಡಿ ಎರಡು ಮತ್ತಿನ ಪ್ರಸಾದ ಪ್ರಸಾದ ಬರ್ತಿದೆ ಹೊಡೆಯಲ್ಲಿ ಅವು ಏನು ಕೊಡಲ್ಲ ಪ್ರಸಾದ. ಇತ್ತೆ ಈ ಬೇತಲನ ಬೇತಲೆ ಪೋಯಿನೆ ನಿನ್ನ ಮಾತ್ರ ಶರೀರ ಮಲಿನ ಆತಲು ಇದೆ ಬರೋದು ಪರಿಶುದ್ಧ ಅಲ್ಲ ಅಲ್ಪ ತೋಜಿನತ್ತ ಸುದೆ ಶುದ್ಧ ಹೋದು ಅಲ್ಪ ಮೀದು ಇಪ್ಪಲ್ಲ ಬೇಗ ಶುದ್ಧ ಬೇಗ ಬೇಗ ಕಡೆಯಿಂದ ಮೀಪಟ್ಟಿಗೆ ಮಗ ನಿನ್ನ ಬರೋದಿಲ್ಲಿಗೆ ಕೊರ್ಲುಮಿಲ್ಲ ಕೊರ್ಲುಮಿಲ್ಲ ನನ್ನ ಮೀಯರೆ ಕಡೆಯಂತ ಇಬೇಕು ಪ್ರಸಾದ ಈ ಕಪಾಲಿಕನ ಪ್ರಸಾದ ಅಂಚೆ ಪರಿಶುದ್ಧೊಡಿಯರು ಬರ್ಪೇರ ಆಯ್ಕೆ ಖಂಡಿತವಾದಲ್ಲ ಅವು ದಿನಂಪಾತೆ ಪೂಜೆ ಮಾಡ್ಕೊಳಕ್ಕಿತ್ತಿನ ಎನ್ನತ್ತೆ ಕಾಳಿಕಾ ಮಾತೆ ಈಡೆ ಬರ್ತದ ಪೋಯಿನಕ್ಲೇದು ಅಕ್ಕಲೆ ಬಕ್ಕ ಎಂಚಿನ ಆಪುನ ಗೊತ್ತು ಆತ ತಿಕ್ಕೊಂಡಕ್ಲಿ ಅಪ್ಪನ ಪ್ರಸಾದ ಅಂಚನೆ ಸ್ವಾಮಿ ಪ್ರಸಾದ ಹೆಚ್ಚಿಗೆ ಓಲು ತಿಕ್ಕುಡ ನಮ್ಮ ಹೆಚ್ಚಿಗೆ ಸೇವೆ ಏತ ಸೇವೆ ಮಾಡ್ಕೊಂಡು ಪ್ರಸಾದ ಹೆಚ್ಚಿಗೆ ತಿಕ್ಕುಡ ದೇವರನ್ನ ಸೇವೆ ಪೂಜೆ ಅವಳು ನಾ ಪಾತೇರುದಯ ಕಡಸನ ಅಮಾವಾಸ್ಯ ಕೊಂಡ ಎಲ್ಲೇ ಪಕ್ಕದ ಶುಕ್ಲ ಪಕ್ಷ ಕೃಷ್ಣ ಪಕ್ಷ ಗೋಪಿ ತುಂಬು ಇದು ನಮ್ಮ ಪ್ರಸಾದ ನಿಗದಿಕ್ಕು ಅಂತ ನನ್ನ ಕಾಳಿಕಾ ಮಾತೇನೆ ನನ್ನ ಕ್ರಮ ಉಂಟು ಈತೆ ಅಪರೂಪ ವ್ಯಕ್ತಿ ಬತ್ತೀನಿ ಹೆಂಗ್ ಕೊಂಚ ಸಾಕಾರ ಮಾಡ್ತೀನಿ ಅಲ್ಲ ಅಪ್ಪ ಏತು ಬರಲು ತಿಳ್ತೋದಿಲ್ಲ ಕಾರಣ ತಾನೆ ಬತ್ತಿನ ಆಯ್ತು ಪ್ರಸಾದ ಕೊರುಡು ಅದೇ ಪರಿಶುದ್ಧ ಆತ ನಿಮಗೆ ದೇವರಿಗೆ ಕೊಂಚ ನಮಸ್ಕಾರ ಪಾಪುಣ ಪಾತ್ರ ತಿಂದು ಅಂಚನ ಮಾರೆ ನಮಸ್ಕಾರ ಬಂಡಿ ಸತ್ತಿಗೆ ಗೊತ್ತು ಎನ್ನ ಯಾನಮ್ಮಿನಂಚಿದ ಕಾಳಿಕಾ ಮಾತೆಗೆ ಉದ್ದಂಡ ನಮಸ್ಕಾರ ಮಲ್ಕೊಡು ಅಂಚ ಭೂಮಿ ಮುಟ್ಟುದು ಹೊರಲುಡು ಆ ನಮಸ್ಕಾರ ಮಲ್ತನ ಅಪ್ಪೆ ಮಿತ್ತಿರು ತೋಜಾಜಿನ ಕೈ ಕೊಡ್ದು ರಕ್ಷಣೆ ಮಾಡ್ತಾರೆ ಒಂದು ಲೆಕ್ಕ ಒಂದು ಆ ಕೈ ತೋಜಿದಿ ಅಂಚ ಮಾಡ್ತೀವಿ ಗುರುಕುಳೆ ಇದು ಬರ್ಪುಡ ವಿಶೇಷ ಯಾರು ನಿಕ್ಕಲ್ಲಕ್ಕೆ ವೇದಾಧ್ಯಯನ ಕಲ್ತದೆ ಹೊರತು ಆಚರಣೆ ಮಾಡ್ಕೊಂಡು ಇಜ್ಜತಿ ಹೋಲ್ ಕುಸೋತು ಹೋಲು ಚಕ್ರಾಧಿಪತ್ಯವಾದ ಮೇಲೆ ನಿಕ್ಕ ಕಾಂಡೆಡ್ದು ಭಯ ಸಹ ಮೊಕ್ಕೊಳ್ಳ ಮೊಕ್ಕ ಈ ಅಧ್ಯಯನ ಯಾಪ ಅತ್ತ ನಿಕ್ಕಲು ಬುಡತ್ತ ಒಂಜಿಗಳಿಗೆ ಜನ ಬರ್ಬೇಕು ಮಾತೆಲ್ಲ ಅಪಗಪ ಗುರುಕುಲೇ ಗುರುಕುಲೇ ಕಾಣಿಕೆ ಗುರುಕುಲೇ ಕಾಣಿಕೆ ಗುರುಕುಲೇ ಒಂದು ನಾನಯ್ಯ ಬೇಲೆ ಪೋಪಿನನೇ ಬಡ್ಚಿ ಇತ್ತೇಕ ಅರ್ಥ ಇದು ಉತ್ತಂಡ ನಮಸ್ಕಾರ ಅನ್ನ ಸಾಷ್ಟಾಂಗ ನಮಸ್ಕಾರ ನಮಸ್ಕಾರ ಎನ್ಮ ಅಂಗಳು ನೆಲಕ್ಕೆ ತಾಗಿದಾನಗ ಮಾತ್ರ ದೇವರಿಗೆ ಅನುಗ್ರಹ ಇಂಕೈನ ಅನುಭವ ಕಡಿಮೆ ಅನುಭವ ಇತ್ತು ದಯಬಂಡ ಮುತ್ತುದ ಮುಂಡಾಸನ ದಿನಾಯೇ ಎರಡು ತರೆ ತಗ್ಗಾದ ತರೆ ಬಗ್ಗಾದ ಗೊತ್ತಿದೆ ತರೆ ಉಬ್ಬೇರದೆ ಉಪ್ಪು ಎಣ್ಣೆ ಪರ ಎಲ್ಲ ತಲೆನೇ ಹಂಚೆ ಐಕ್ಯ ಮಾಡೋದು ಗುರು ಪರಂಪರೆ ಗುರುಕುಲ ಶಿಷ್ಯ ಪಡೆದ ಸ್ವಲ್ಪ ತಪ್ಪದ ಜೊತೆ ಈ ಒಂಜಿಗಳಿಗೆ ಯಾರು ಶಿಷ್ಯ ಅಂದ್ರೆ ಎನ್ನಿಲೆ ಈ ಗುರು ಅಂದ್ರೆ ಎನ್ನಿಲೆ ಒಂಜಿ ಹೊರ ಮಂತು ಬಂದ ಬಂದ ಈ ಎನ್ಮ ಅಂಗುಡು ಒಂಜಿ ಅಂಗ ನರಕ ಮುಟ್ಟಿಜಲ್ಲ ಇದು ದೋಷ ಬರ್ತದೆ ಪಂತಿಜರ ಕಾರಿಮಲ್ಲ ದೋಷ ಮಾಡ ಐಕೆ ಹೊರ ಒಂಜಿ ಗಳಿಗೆ ಮಂತು ತೊಯ್ಪಾಯಲ್ಲ ದೋಷ ನೆಂಕೆ ದೀಪೇನ ಅತ್ತಿ ಈ ಒಂಜಿ ಗಳಿಗೆ ಮಂತು ತೊಯ್ಪಾಯಲ್ಲ ಯಾರು ಅಪಾಯನೇ ಅತ್ತಿ ನಿತ್ಯ ಕಲ್ಪನಾಗನೆ ಗುರುಕುಲು ಬಂಪೇರು ಬಾಲ್ಯೋಡು ಬಾಲ ಪಾಠ ಅನಗನೆ ಬಾಲ್ಯೋಡು ಕೈಯರಿಗೆ ಎಂಚ ನಮಸ್ಕಾರ ಮಾಡ್ಬೋದು ಐಕೆ ಮಾತ ಪ್ರಭು ಉಪದೇಶ ಅವು ಐಕೆ ಪ್ರಾಯ ನಿಜ ಪ್ರಾಯ ಅಂಚ ನೆನಪಿತ್ತಲ್ಲ ತಪ್ಪೆರೆ ಬಳ್ಳಿತ್ತೇವಪ್ಪ ಇದು ಬಾಲ್ಯೋಡು ಕಾರ್ ಮುಟ್ಟುವ ಕೈತು ಮರಪ್ಪ ಬಗ್ಗ ಒಂದೆ ಇತರ ಕಾಪುಂಡವು ಅಂಚೇರಿಪ್ಪ ಬಾಲ ಪಾಠ ಬಾಲ ಪಾಠ ಉಂಡು ಇತ್ತೆ ಒಂದು ದಾರ ಪುಣ್ಯ ಪುಣ್ಯದ ಬರ ದಿಕ್ಕು ಜಾ ಪುಣ್ಯ ತಿಕ್ಕೊಂದುಂಟು ಮಾರ ಓಲೆ ಮಾತ್ರ ತಿಕ್ಕುಡುಂದೇ ಇಕ್ಕ ಅರ್ಥ ಮಲ್ಲ ತಿಕ್ಕುಡು ತಿಕ್ಕಿನಾಡು ನೀಲ ಕಂಜ ಬುಡ್ಪೇರ ಅಂಚ ಅಂಚಿನ ಮತ್ತುಂಡು ಇದು ಗೊತ್ತು ಗೋಜಿಗಳಿಗೆ చాలా ಅವಂದೋಡು ಅಪ್ಪಣ ಬುದ್ಧ ನಮಸ್ಕಾರ ಯಾನ್ ಮಂದಿರಗಡೆ ಮಾಡ್ಕೊಡು ಈರಪ್ಪ ಮಸದು ಬರುತ್ತೆ ಅಪ್ಪಣ ಯಾನ್ ಮಂದಿರಗಡೆ ಮಾಡ್ಕೊಡು ಈ ದೇವರಿಗೆ ಕೈತಲ ದೂರ ಅತ್ತ ದೇವರನ್ನ ಕೈತಲೆ ಉಳ್ಳಾರು ಅಂಚ ಅಂಚ ಮಲ್ಲೆ ಇತ್ತೆ ಯಾನ್ ಕೈತಾಲ್ವ ಒಕ್ಕಂತ ಬರ್ತಾನಾಗ ಈಗ ಕೈತಾಲ್ವ ಸರಿ ತೂಲ ಸರಿ ತೂಲ ಅಪ್ಪ ಇಂಚ ಆಗುತ್ತಾನ ನಮಸ್ಕಾರ ಅನ್ಕೊಡು ಹಿಂಗೆ ಅಲ್ಲ ಮಘಾಲಸ ಮಂಜುಲ ವಾಗ್ವಿಲಾಸ ಮಾಹೇಂದ್ರ ನೀಲ ದ್ಯುತಿಕೋಮಲಾಂಗಿ ಮಾತಂಗ ಕನ್ಯಾ ನಿರತಾ ಸ್ಮರಾಮಿ ಜಯ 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 ಜಯ. ಭರಣಿ ಬಲಿ ಫಳ ಫುಲಿಯ ಶಿರಮರಿದವನ ಮುಗಿದಿದೆಯ. ಮುಂಭಾಗದಲ್ಲಿ ಪ್ರತ್ಯಕ್ಷನಾಗಿದ್ದೇನೆ. ಮಗನೇ, ದುಷ್ಟನಾಗಿ ಮರೆಯುತ್ತಿರುವಂತಹ ಕಾಪಾಲಿಕ ತನ್ನ ಶಕ್ತಿಯನ್ನು ಹೆಚ್ಚಿಸಿಕೊಳ್ಳುವುದಕ್ಕಾಗಿ 100 ಮಂದಿ ಅರಸು ಮಕ್ಕಳನ್ನು ಬಲಿ ಪಡೆದಿದ್ದಾನೆ. ಕೊನೆಯ ಬಲಿ ನಿನ್ನನ್ನು ಪಡೆಯುವುದಕ್ಕಾಗಿ ಮುಂದಾಗಿದ್ದಾನೆ. ಮಗನೇ, ಆತನನ್ನು ಸಂಹರಿಸಿ ಲೋಕಕ್ಕೆ ಬರುವಂತಹ ಕಂಟಕವನ್ನು ದೂರ ಮಾಡಿದ್ದೀಯ. ಸಂತೋಷಗೊಂಡಂತಹ ನಾನು ನಿನಗೇನು ಬರಬೇಕು ಕೇಳಿಕೋ ಮಗನೇ, ಅನುಗ್ರಹಿಸುತ್ತೇನೆ. ಜಯ ಜನನಿ ಮಹಾಮಾಯೆ ವಿಕ್ರಮಾದಿತ್ಯ, ಎನ್ನ ಉಡಲ್ದಾಸೆಯನ್ನು ಈಡೇರಿಸರಿಗೆ ಬಡದು ಎನ್ನ ಎದುರು ಮತ್ತು ಈ ಪ್ರಪಂಚಡು ಏತೋ ಮಲ್ಲ ಋಷಿಮುನಿ ಮುನಿಕುಲ್ಲ ಸಾವಿರಾರು ವರ್ಷ ತಪಸ್ಸು ಮಾಡ್ತಾರೆ ದೇವರ ಕಣ್ಣಿಗೆ ತೋಚಿ ಬತ್ತಿಜರಿಗೆ ಅಂಚಿನಲ್ಪ ಉಜ್ಜಯಿನಿದ ವಿಕ್ರಮಾದಿತ್ಯ ಕಣ್ಣೆದುರೇ ದೃಶ್ಯವನ್ನಿ ತೋಜುತ್ತಿರು ನಾನ ಜೀವನ ಪಾವನವಾಡಪ್ಪೆ ಬುಳಿಪುನ ಬಾಲೆ ಅಪ್ಪನ ಮಟ್ಟೆಯಲ್ಲಿ ಜಸೊಂದು ಬೇರು ಬರಲೆಕ್ಕ ಆ ಸಮಾಧಾನವನ್ನು ಯಾರು ಪಡೆ ದಾಯದ ಬಂಡ ದೇವರ ಪಡ್ಪುನ ವಿಶ್ವಾಸ ಇನ್ನ ಜೀವನ ಇತ್ತಿನ ಆತಿ ದೇವರ ಇಂಚನೆ ಉಳ್ಳರು ಇಂಚನೆ ಒಪ್ಪರು ಯಾರು ಏಪನ ಮನ್ಮುನಾಯ ಆನ ದೀಶಕ್ತಿ ಒಂಜೊಂದು ಪಡ್ಪುನ ವಿಶ್ವಾಸ ಉಂಡತ್ತಿ ಅವು ನಮ್ಮನ್ನು ಬದುಕವುಂಡು ಜಾರುಡು ಗೊಬ್ಬುನ ಬಾಳೆ ಒಂಜಿ ಕಾಡದ ಕರಡಿ ಒಂಜಿ ಗಿಡತಂದು ಬತ್ತದಂದಾಂಡ ಪಾರೊಂದು போದು ತನ್ನ ಅಪ್ಪನ ಸರಂಗದ ಉಲಾಯದೆಂಬುದು ಕುರುಡು ತಾಯ ಗೊತ್ತುಂಡ ಕರಡಿದು ಗಟ್ಟಿ ಪಾಡದ ಉಡಲ್ಡು ಎನ್ನ ಅಪ್ಪನ ಸರಂಗ ಎಂಕ್ ರಕ್ಷಣೆ ಕೊಲ್ಪುಂಡು ಕೊಲ್ಪುನ ವಿಶ್ವಾಸ ಉಪ್ಪು ಆ ಒಂಜಿ ವಿಶ್ವಾಸನೇ ಆ ಬಾಲಿನ ಬದುಕವು ಅಂಚನೆ ಹಿಡಿಕಾಡಗ ಅಧರ್ಮದ ಆ ಒಂಜಿ ಕರಡಿನ ಕೆರೆದು ಧರ್ಮದ ಅಪ್ಪನ ಸರಂಗಿಯನ್ನ ಪಾಲಿಗೆ ತಿಕ್ಕಳಿತ್ತಿರುನಾಡ ಐದು ಬುಕ್ಕ ಬೇಕು ದಾದ ಬೋಡು ಮಗ ನೀರು ಕೇಳರ್ನಾಡ ಯಾರು ದಾದ ಕೇರಳು ಪಲ್ಲೆ ಎಕ್ಕು ಬೋಡದು ದಾರ ಕೇಳಿದಿ ದೇವೆರಡು ಅವೇಳು ಕೊರ್ಲೆ ಇನ್ನೇನು ಕೊರ್ಲೆ ಕೇಳಿದಾನಲ್ಲ ಜೀವನ ಶಾಶ್ವತದ ಅರ್ಥಕ್ಕೆ ನರಮನೆಗೆ ಬದುಕಲು ಪಾವಿತ್ರತೆ ಜೀವನದ ಮೌಲ್ಯ ಮಾತ್ರ ಆ ಕಾರಣವು ಕೇಳದಿಲ್ಲ. ಎರಡನೇ ನಂಬನ ಸಾವಿರಾರು ಜನ ಪ್ರಜಾವರ್ಗಗಳುಳ್ಳೆ ಈ ಉಜ್ಜಯಿನಿ ನೆಮ್ಮದಿ ಬದುಕೊಂದಿಲ್ಲ. ಐವರು ದೀರ್ಘಾಯುಷ್ಯರು ಕುರಿತು ಏಕಲ್ಲ ಉಜ್ಜಯಿನಿಂದ ಸರ್ವರೆಗಿಲ್ಲ ಕ್ಷೇಮನು ಸುಖನು ಒದಗಾಯನಾಡ ಎಂದು ಕೊಟ್ಟು ಮಹಾಪ್ರಸಾದ ಅವೇ ಯಾವ ತಾಯಿ ಮಗನೇ ಮಗನೇ ಮೆಚ್ಚಿದೆ ನಿನ್ನ ಗುಣಗಳ ನಗಹರಂಗೆಳೆಯಾಗಿ ಭುವಿಯನು ಸೊಗದಿಸ ಕಾಲ ಭುವಿಯನು ಸೊಗದಿಸ ಮಗನೇ ಮೆಚ್ಚಿದೆ ಕಂದ ಮಗನೇ ವಿಕ್ರಮಾದಿತ್ಯ, ನಿನ್ನ ಭಕ್ತಿ ಶಕ್ತಿಗೆ ಮೆಚ್ಚಿದಂತಹ ನಾನು ನನ್ನಲ್ಲಿರುವಂತಹ ದಿವ್ಯ ಖಡ್ಗ ಚಂದ್ರಹಾಸ ಕಠಾರಿ ನಿನ್ನ ಕೈಗೆ ನೀಡುತ್ತಾ ಇದ್ದೇನೆ, ಸ್ವೀಕರಿಸು ಮಗನೇ. ಮಗನೇ, ಇನ್ನು ಮುಂದೆ 1000 ವರ್ಷಗಳ ಕಾಲ ಸತ್ಯ ಧರ್ಮ ನಿಷ್ಠೆಯಿಂದ ರಾಜ್ಯವನ್ನು ಆಳುತ್ತಾ ಬಾ, ನಿನಗೆ ಶುಭವಾಗಲಿ ಮಗನೇ. ಜಯ ಜಯ. ಜೀವನ ಪಂಡ ಇಚ್ಛಲೆ ಧರ್ಮಗತ ನಾಳೆ ಬತ್ತು ಆತ ಪಟ್ಟದ ಕೋಪು ಜಿತ್ತಿನಾಡ ದೇವರ ತಿಕ್ಕೇರಿస్తున్నా ಹೊರ ತಿಕ್ಕೇರಿస్తున్నా ಆಯುಷ್ಯ ವೃದ್ಧಿ ಆಗಿರ್ತದ ಅಂತಂದು 1000 ವರ್ಷ ಬಾಲನ ಮಗ ಅಂದು ಬಂದೆ ಆರೋಗ್ಯ ಬಂದ್ಕುಲ ತುಲೆ ಬುದ್ಧಿವಂತಿಕೆ 1000 ವರ್ಷ ಆಳ್ವಿಕೆ ಮಾಡ್ಕೊಡ್ದ ಆತ ಸಮಯ ಬದುಕೊಡ್ಚ ಅಪ್ಪ ನನ್ನ ಆಯುಷ್ಯ 1000 ವರ್ಷ ಆಯ್ತ ವಿಷಯ ಅರಮನೆಯ ಮತ್ತು ಮೆಗ್ಗಾಡ ಬಂಡೆ ಕೈಕಾರು ಅಂತ ಮಂಡೆ ಸಂಬಂಧದ ಬಂತಂತೆ ಬಟ್ಟಿ ಬಾರಿ ಬಿಡಿಸಿ ಅಯವಂಜಿ ದೇವರತ್ತೆ 1000 ವರ್ಷ ಆಳ್ವಿಕೆ ಮಾಡ್ಕೊಳ್ಳೋ ಅದು ಬಂತೇನೆ ಆಳ್ವಿಕೆ ಮಾಡ್ಕೊಳ್ಳೋದ್ರಿಂದ ಪಟ್ಟದ ಮನೆ ಕುಳ್ಳುದೇ ಕೊಡ್ಚ ಅರಸ್ವತ್ತ ಈ ಇಂಚ ಮಾಡ್ಕೊಳ್ಳ ಆದಿ ತಿಂಗಳು ಪಟ್ಟದ ಮನೆ ಮುಕ್ಕ ಆದಿ ತಿಂಗಳು ತಿರುಗಾಟ ಉಂಟು ದಯಪಟ್ಟ ಈ ತಿರುಗಾಟದ ಕೆಲವು ಅನುಭವ ಆ ಅನುಭವ ಬೇಕು ಓಲ್ಲಾ ತಿಕ್ಕು ಅವ್ರು ತಿರುಗಾಟ ಮಂತ್ರಗಳೇ ಮಾತ್ರ ಗೊತ್ತು ಅಂಚೆ ಆದಿ ತಿಂಗಳು ತಿರುಗಾಟ ಮಾಡ್ಕೊಳ್ಳ ಅನುಭವವನ್ನು ಹೆಚ್ಚಿಸವಲ್ಲ ಏತು ಬಂಗ ಹಾಪುಡು ಅದು ತುಲ್ಲ ಏತು ಕಷ್ಟ ಪಡೆಯಲ್ಲ ಅದು ಕಷ್ಟ ಪಡೆಯಲ್ಲ ಆದಿ ತಿಂಗಳು ಬರ್ತುಲ್ಲ ಅಪಘಾತ ಹಾಪುಡು ಆಳ್ವಿಕೆ ಆದೇ ತಿಂಗಳು ಹಾಪುತ್ತ ವರ್ಷೋಡು 1000 ಆಳ್ವಿಕೆ ಆವಡು ನನ್ನ ವರ್ಷ ಆಯ್ತು 2000 ಅಪ್ಪ ನಮ್ಮ ಜೀವನ 2000 ಬದುಕು ಜನ ಇಂದುದಲೇ ಬುದ್ಧಿವಂತಿಕೆ ಐಕ್ಯ ಬರ್ಕೊಂಡು ವೈನಾಣ್ಣ ತಿರುನಗಲೇ ಬರು ಆವಡು ದೇವರ ಬಂದ ಪ್ರಸಾದವನ್ನು ಪಡೆದು ಬಂತದ ಆಲಿಕೆಯನ್ನು ಸ್ವೀಕಾರ ಮತ್ತು ಕೊಡುದೆ ಸಡಗರ ಸಂಭ್ರಮ ಭಾರಿ ಪೊರುಳು ಸಬೆಟ್ಟು ಮಾತ ಮಹಾಮಂತ್ರಿನಕ್ಕಲು ಮಾಂಡಲಿಕರು ಕುಳಿದಿರು ಗುರುವರ್ಗ ಪರಂಪರೆನೇ ಉಂಟು ಸಭೆಟ್ಟು ಲಕ್ಕೋದು ಬರ್ಬೇಕು.